ಒಂಜಿ ನಿಮಿಷ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ಬ್ಲಾಗ್ಸ್ ಮಾತಿಲ್ಲ ಇಂಚು ಉಲ್ಲರ್ ಯಾನು ಶರೋಲೆ ನಿಕುಲ್ ಸೌಖ್ಯನ ಯಾನು ಸೌಖ್ಯವಲೆ ಬೊಕ್ಕದಾದ ಪಂಡ ಇನಿ ಮಂಗಳವಾರ ಸೊ ಲಾಸ್ಟ್ ಬ್ಲಾಗ್ ದಾದ ಆದಿತ್ತು ಟೆಂಪಲ್ ರನ್ ವಿತ್ ಮೈ ಹ್ಯಾಪಿ ಅಂಡ್ ಸನ್ ಆದಿತ್ತು ಟ್ರಾವೆಲ್ ಬ್ಲಾಗ್ ಆದಿತ್ತು ಸೊ ಅವೇನೆ ಯಾನು ಪಾಡ್ದೆ ನಿಕುಲ್ ನಾನೆಲ್ಲ ತುತ್ತುಜಡ ಇನ್ ಪ್ರೀವಿಯಸ್ ಬ್ಲಾಗ್ ವಾಸ್ ವೆರಿ ನೈಸ್ ಯಾನೆ ಪನ್ನೊಂದುಲ್ಲೆ ನಿಕುಲ್ ಪಂತಜರು ಐ ಮೀನ್ ಪಂತರ್ ನಿಕುಲ್ ಕೆಲವುದಕ್ಕೂ ಅಂಚೆ ಇನ್ನೊಂಚಿ ಸೊ ಆ ವ್ಲಾಗ್ ಮಿನಿ ಮಿಸ್ ಆದಿತ್ತು ನಾ ಡೆಫಿನೆಟ್ಲಿ ಮಿಸ್ ಮಾಡ್ಪೊಚ್ಚಿ ಗೋ ಆ್ಯಂಡ್ ಚೆಕ್ ಔಟ್ ದಟ್ ವ್ಲಾಗ್ ಸೊ ಇನಿ ಮಂಗಳವಾರ ಟೈಮ್ ತಗೊಂಡು ഞാൻ 10:35 ആകുന്നു ദാദ സ്പെഷ്യൽ ഇനി ദാദ സ്പെഷ്യൽ ഇജ്ജി ഇന്നത്തെ ദിനട്ട് ബൈ ചാൻസ് ದಾದಾಂಡಲ ಸ್ಪೆಷಲ್ ಇತ್ತಿದ್ದ ಯಾನ್ ಅವೇ ನಿಕಲ್ನೊಟ್ಟು ಶೇರ್ ಮನ್ಪುವೆ ಇತ್ತಿಲ್ಲ ಕೆಲವರ ಶೇರ್ ಮನ್ಪುನ ಚಾನ್ಸಿಂಗ್ ತಿಕ್ಕುಜಿ ನೋ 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 ಡೋಂಟ್ ಡೂ ದಟ್ ಡೋಂಟ್ ಟೇಕ್ ದ ವಿಡಿಯೋ ಡೋಂಟ್ ಪುಟ್ ದಿಸ್ ವಿಡಿಯೋ ಇನ್ ಯೂಟ್ಯೂಬ್ ಅಂತ ಬಂದ್ಬೇರೆ ಸೊ ಅಂಚ ಅದಿಂಕ್ ಚಾನ್ಸಸ್ ಇತ್ತಿಂದ ಪರ್ಮಿಷನ್ ತಿಕ್ಕಂಡ ಆ ವಿಡಿಯೋನು ಯಾನು ನಿಕಲಿಗೂ ಇನಿ ಪಾಡ್ವೆ ದಾದ ಸ್ಪೆಷಲ್ ಉಂಡು ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ದಾದಾ ಇತ್ತೇನೆ ಸದ್ಯಕ್ಕೆ ಪನ್ಪುಜಿ ಇತ್ತನ ಗೊತ್ತಾಪುನತ್ತೆ ಬೈ ಚಾನ್ಸ್ ಏನು ಪಾಜಿನ ದಾದಾ ಇತ್ತನ ಪನ್ಪೆ ನೆಕ್ಸ್ಟ್ ವ್ಲಾಗ್ ಓಕೆನಾ ಸೊ ಬುಕ್ಕ ಐತ ಪ್ರೀವಿಯಸ್ ವ್ಲಾಗ್ ದ ಪನ್ಪೆ ದಾದ ಪಂಡ ಆ ವ್ಲಾಗ್ ಯಾನು ಇಂಚ ನಿಕಲ್ಡ ಕುಲ್ಲೊಂದು ಪಾತಿರ್ದಿನ ಇಟ್ ವಾಸ್ ಜಸ್ಟ್ ಅ ವ್ಲಾಗ್ ವಾಯ್ಸ್ ಓವರ್ ಡೇ ಮುಗಿದ ಬೊಕ್ಕ ತನಿಷ್ ಪಾತಿರ್ದೆ ಆಯ್ನ ಸ್ಕೂಲ್ದ ಹರಿಕತೆ ಪೂರ ಪಂತೆ ಆ ವ್ಲಾಗ್ ನಿಕುಲ್ ಮಸ್ತ್ ಜನ ತುತ್ತುಜರು ತೂಲೆ ಈತು ಜನ ತೂಪರು ಅವಳ ಕಟ್ಟದ ಈತೆ ಜನ ತೂಣಕ್ಕೆ ಬೇಜಾರಾಪುಂಡು ಮಸ್ತ್ ಬೇಜಾರಾಪುಂಡು ಬೊಕ್ಕೊಂಜಿ ವಿಷಯ ಯಾನುಂಜಿ ಸೀಕ್ರೆಟ್ ನಿಕಲ್ದ ಪನ್ಪೇನಿ ಐ ಹ್ಯಾವ್ ಟು ಸೇ ದ ಸೀಕ್ರೆಟ್ ಟು ಯು ಇಜಿ ಹಿಂಗೆ ಬೇತೆ ಸಾದಿ ಇಜ್ಜಿ ಅನ್ ಪನೋಡೆ ಯಾ ನಿಕಲಿಗೆ ದಾಯಿ ಏಪಲ ಶೇರ್ ಮನ್ಪುಲೆ ಅಂತ ಪನ್ಪೆ ಪಂಡ ಒಂಜು ರೀಸನ್ ಏನ ವೀಡಿಯೋಸ್ ಏಲ ಶೇರ್ ಮನ್ಪುಜೀರ್ ಏಲ್ಲ ನಾಟ್ ಇವನ್ ಒನ್ ಸಿಂಗಲ್ ಪರ್ಸನ್ ಯಾನೇ ಅಪರೂಪ ಗೊರ ಮಕ್ಕಳು ಶೇರ್ ಮನ್ಪುಜೇರದ ಪಾನ್ ಫೀಲ್ ಅದು ಯಾನೇ ಪ್ಲೀಸ್ ಶೇರ್ ಮೈ ವಿಡಿಯೋ ಅಂಡ್ ಮೆಸೇಜ್ ಪಾಡ್ದು ಬಿಡ್ಪೆ ಅಪ್ಪಾಗ ಒಂಜಿ ಟಿಂಗ್ ಅನ್ನೊಂದು ಶೇರ್ ಮಂತು ಹುಡ್ಪೆರತ್ತೆ ಹೊರಕ್ಕೆ ಆತೆ ನೆಕ್ಸ್ಟ್ ಡೇಗೆ ಹಾಕಲಿಗೆ ನೆನಪೇ ಪೂಜೇರಿಲ್ಲ ಸೊ ಯಾಲ್ಲ why every time I have to tell them share ಅಂದು ಸೊ ವಿಡಿಯೋನೇ ಪನ್ಪೆ ಶೇರ್ ಮನ್ಪುಲೆ ಅಂದು ಸೊ ಏಲ್ಲ ಇಂಚ ಒರಿಲ ಶೇರ್ ಮಂತ್ ಜಡ ಎಂಕ ಗೊತ್ತಿತ್ತು ನಕುಲು ಅಟ್ಲೀಸ್ಟ್ ನಿಕುಲ ಅಂಡಲ್ಲ ಏನ ಯೂಟ್ಯೂಬ್ ಫ್ಯಾಮಿಲಿ ದಕ್ಕುಲು ಅಂಡಲ್ಲ ಏನ ವಿಡಿಯೋಸ್ನ ಶೇರ್ ಮನ್ಪುಲೆ ಸೊ ದಟ್ ಪಿರೋನ ಪನ್ಪೆ ಸೊ ದಟ್ ಐ ಕ್ಯಾನ್ ರೀಚ್ ಎವ್ರಿಬಡಿ ಒಂಜಿ 100 ಜನಕ್ಕೆ ಅಟ್ಲೀಸ್ಟ್ ಒಂಚೂರು ಜನಕ್ಕೆ ಅಂಡಲ್ಲ 100 ಜನಕ್ಕೆ ಶೇರ್ ಮನ್ಪುಲೆ ಪನ್ನಿನಂತೆ ಐ ಮೀನ್ ಟು ಸೇ 100 ಜನಕ್ಕೆ ಶೇರ್ ಮಂತ್ ಅಟ್ಲೀಸ್ಟ್ 10 ಜನ ಅಂಡಲ್ಲ ತೂಪೆರತ್ತೆ ಸೊ ಯಾನೋಡ್ತಿ ವ್ಲಾಗ್ಸ್ ಮನ್ಪೇನ್ ಮಾತಿರೆಗ್ಲ ಗೊತ್ತಾವಡ್ಪಣ ತುಳು ತಕ್ಕಲಿಕ್ಕೆ ದಯಪಣ್ಣ ನಾನು ತುಳು ವ್ಲಾಗ್ಸ್ ಮನ್ಪನತೆ ಸೊ ಅಂಚ ಅದು ಗೊತ್ತಾವಡ್ಪಣ ನಿಕುಲ್ ಮಾತೆಲ್ಲ ಶೇರ್ ಮನ್ಪಡು ಸೊ ಇನಿ ಕಾಂಡೆ ದಾದ ಮಲ್ತಿದ್ದೆ ಪಂಡ ಒಂಜಿ ಟೊಮೆಟೊ ಸಾರು ಅವು ಬೇತೆ ಥರ ಮಂತಿದ್ದೀನಿ ಏನ ಮದರ್ ಇನ್ ಲಾ ಮಂತಿದ್ದೀನಿ ಕಡೆದು ಪೂರ ಪಾಡ್ದು ಪೂರ ಮಂತಿದ್ದೀನಿ ಬೊಕ್ಕ ದಾದ ಅನ್ಪಂಡ ಕೆತ್ತಿದ್ದ ಒಂಜಿ ಗಶಿ ಮಂತದೆ ಆಗ ಜಸ್ಟ್ ಎಣ್ಣೆ ಪಾಡಿಯೆ ಸಾಸಿವೆ ಪಾಡಿಯೆ ಈರುಳ್ಳಿ ಪಾಡಿಯೆ ಟೊಮೆಟೊ ಪಾಡಿಯೆ ಬೊಕ್ಕ ಪೆಪ್ಪರ್ ಪೌಡರ್ ಪಾಡಿಯೆ ಚಿಲ್ಲಿ ಪೌಡರ್ ಪಾಡಿಯೆ ಒಂಚೂರು ನೀರು ಪಾಡಿಯೆ ಬಾಯ್ಲ್ಡ್ ಎಗ್ ಪಾಡಿಯೆ ಅಡೆಗೂ ಕೆತ್ತಿದ ಗಶಿ ರೆಡಿ ಆತೆ ಯಾನ್ ಪೂರ ಐ ಮೀನ್ ಪಿರ ತೊಜ್ಪಾದು ನಿಕಲೆಗ್ ಪಾಡ್ದು ಅಪೂರ ಕೊಚ್ಚಿ ಸಿಂಪಲ್ ಆ್ಯಂಡ್ ಈಸಿ ಆಗಿ ರೆಸಿಪಿ ಪಾಡಿ ಟಕ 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 ಪಂಡೆ ಜಸ್ಟ್ ಪಿರೋರ ಪನ್ಪೆ ಮೊದಲಿಗೆ ಎಣ್ಣೆ ಹಾಕಿ ಬೊಕ್ಕ ಸಾಸಿವೆ ಹಾಕಿ ಬೊಕ್ಕ ಈರುಳ್ಳಿ ಹಾಕಿ ಬೊಕ್ಕ ಟೊಮೆಟೊ ಹಾಕಿ ಮತ್ತು ಚಿಲ್ಲಿ ಪೌಡರ್ ಹಾಕಿ ಪೆಪ್ಪರ್ ಪೌಡರ್ ಹಾಕಿ ಮತ್ತು ಸ್ವಲ್ಪ ನೀರು ಹಾಕಿ ಆಮೇಲೆ ಉಪ್ಪು ಮರಿದೆ ಹಾಕಿ ಉಪ್ಪು ಪಾಡಲೆ ಬೊಕ್ಕ ಬಾಯ್ಲ್ ಮಂತದಿನ ಕೆತ್ತಿಗೆ ಒಂಜಿ 4 ಗೀಟ್ ಪಾಡಲೆ ಜಸ್ಟ್ ಒಂಜಿ ಗೀಟ್ ಆತೆ ಕಟ್ ಮನ್ಪುಚ್ಚಿ ಗೀಟ್ ಪಾಡ್ದು ಅವೇನು ಅಡಿಗೆ ಬುಡ್ಲೆ ಬನಲಿಗೆ ಪಣ ಓಪನ್ ಮನ್ಸಿದ್ದಾರೆ ಎಗ್ ಬುಡ್ಲೆ ಅಡಿಗೆ ಕಿತ್ತಿದ್ದು ಗಿಶಿ ರೆಡಿ ಆಡು ಸೊ ಇನಿ ಅವು ಬೊಕ್ಕ ರಾತ್ರಿ ಬೇತೆ ಪೂರ ಐಟಮ್ಸ್ ಉಂಡು I don't know. Again, I'm telling you. I don't know whether I can share it with you or not. Okay. That one, my family members are like, must uncomfortable. So, this is my problem. What's your problem? Nikalek dadandala problem itina. Comment section panle. I can give you some dhairya. Okay. Inittha video no start malthidhe aanda. Ennottu ini airline jeru, but airline jeru unen kullade. Ee janantu tara nikulu. ಓಕೆ ಈ ವಿಡಿಯೋ ಇಷ್ಟ ಅಂದರೆ ಲೈಕ್ ಶೇರ್ ಕಮೆಂಟ್ ಸ್ವೀಟ್ ಆಯ್ನ ಕಮೆಂಟ್ಸ್ ನಿಕಲ್ನ ಕಷ್ಟ ಐ ಮೀನ್ ಕಷ್ಟ ಅಂದತ್ತೆ ಅದನ್ನೆಲ್ಲ ಬೇಜಾರಿತ್ತು ಕಮೆಂಟ್ ಸೆಕ್ಷನ್ ಪಲ್ಲ ಐತೆ ಐ ಕ್ಯಾನ್ ಗಿವ್ ಯು ಸಮ್ ಧೈರ್ಯ ಓಕೆ ಅದೇ ತನಿಷ್ಗೂ ಎಕ್ಸಾಮ್ ಉಂಟು ಸ್ಟಾರ್ಟ್ ಆತನ ಕೋಡಿಡ್ ದಿಂಚಿ ಸೊ ಬಯ್ಯರ್ದು ಬೊಕ್ಕ ಆತ ಒಂಜಿ ಮಧ್ಯಾಹ್ನ ಬೊಕ್ಕ ಹೆಂಗೆ ಪುರ್ಸೋತೆ ಇಜ್ಜಿ ಆಯ್ನೊಟ್ಟೆ ಕುಲ್ಲೋಡ್ ಹಾಕೊಂಡು ಆಯ್ನ ಎಕ್ಸಾಮ್ದ ಜ್ವರ ಆಯ್ಕಿಚ್ಚಿ ಆಯ್ನ ಎಕ್ಸಾಮ್ದ ಜ್ವರ ಹೆಂಗೆ ದಾದ ಮಾಡ್ತೀನಿ ಬೀಂಗ್ ಅ ಪೇರೆಂಟ್ ವಿ ಹ್ಯಾವ್ ಟು ಹ್ಯಾಂಡಲ್ ದ ಜ್ವರ ಸೊ ಆಯ್ನ ಮಧ್ಯಾಹ್ನ ಬೊಕ್ಕ ಮಸ್ತ್ ಬ್ಯುಸಿ ಉಪ್ಪೆ ಇದು 1 ವೀಕ್ ಒಂಚೂರು ಕಂಡಾಪಟ್ಟೆ ಬ್ಯುಸಿ ಅಂತ ಪನವಲಿ ದಯಪಂಡ ಇನ್ನ ಕೆಲಸ ಮುಗಿದಾದು ಅನ್ಕೂಲಾಗೆ ನಮ್ಮ ಮಗೆ ಬರ್ಪೆ ಬೊಕ್ಕ ಆಯ್ನ ಬರಿಟ್ಟು ಕುಲ್ದು ಇಂಚ ತಾರೆ ಹಾಕು ನೋಡಿ ಓಕೆ
ಆತೆ ಬೊಕ್ಕ ಪಿರ ನಾನು ಐತೆ ಕ್ಲೀನ್ ಪೂರ ಮನ್ಪರೆ ಉಂಡು ಮಸ್ತ್ ಕೆಲಸ ಪೆಂಡಿಂಗ್ ಉಂಡು ಯಾನವೇನು ಮನ್ಪುವೆ ಆಸ್ ಯೂಶುವಲ್. ಆ್ಯಂಡ್ ವೇಟ್ ಯಾನಿಕಲಿಗೂ ಮುರಾನಿದ ವಿಡಿಯೋ ಪಂದಿತ್ತೆ ಬೆರಿ ಬೇನೆಗ್ ಒಂದೊಂಜಿ ಮರ್ದ್ ಮಂತದೇರೆ ನಮ್ಮ ಮದರ್ ಇನ್ ಲಾ ಅವಿನ್ ಯಾನಿಕಲ್ ನೋಟು ಶೇರ್ ಮನ್ ಫ್ರೆಂಡ್ ಪಂಡದಿತ್ತೈತೆ. ಸೊ ಹಿಯರ್ ಇಟ್ ಇಸ್ ಫೈನಲಿ ಒಂದು ಐಟಮ್ ನಾ ಎಂಚ ಮಲ್ತೀನಿ ಚೆಕ್ಔಟ್ ಮನ್ಪುಗನ. ಲೆಟ್ಸ್ ಗೋ ಅಂಡ್ ಸ್ಟಾರ್ಟ್ ದ ರೆಸಿಪಿ. ಕೊತ್ತಂಬರಿ, ಒಂಜಿ ಪುಡಿ ಜೀರಿಗೆ, ಒಂಜಿ ಪುಡಿ ಹೋಮ, ಒಂಜಿ ಪುಡಿ ಮೆಂತೆ, ಒಂಜಿ ಮತ್ತೆ ಒಂದು ಅರ್ಧ ಒಂಜಿ ಚಮಚ ಎಡ್ಡೆ ಮುಂಚಿ ಕಾಳು ಮೆಣಸು ಬೊಕ್ಕ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಒಂದು ಪುರ ಪೊತ್ಪುನ ಒಂದು ಪೊಡಿ ಮಲ್ಪುನ ಬೊಕ್ಕಂಟೆ ಆಯ್ತೊಟ್ಟಿಗೂ ಒಂಜಿ ಚೂರು ತಾರಾಯಿ ಬೋಡು ಒಂಜಿ ಇಡೀ ತಾರಾಯಿನ ಪೆರೆದು ರೆಡಿ ದೀಲೆ ಬೊಕ್ಕ ನೆಕ್ಸ್ಟ್ ಐಟಮ್ ಇಸ್ ತುಪ್ಪ ಒಂದು ಪೂರ ಐಟಮ್ಸ್ನ ರೆಡಿ ಮಂತದ್ದು ದೀಲೆ ಬೊಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ಇತ್ತೆ ಪಂತೆ. ಓಕೆ ಇತ್ತೆ ಫಸ್ಟ್ ಪ್ರೊಸೀಜರ್ ದಾದ ಪಂಡ ಎಂಕುಲ್ ದೆತ್ತೊಂದಿದ್ದಾತೆ ಈ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಹೋಮ ಬೊಕ್ಕ ಮೆಂತೆ ಕರಿಮೆಣಸು ಅವೆನ್ ಪೂರ ಪೊತ್ತರೆ ಬಲ್ಲಿ ಡೈರೆಕ್ಟ್ ಮಿಕ್ಸಿಗೆ ಪಾರ್ದು ಅವೆನ್ ಗ್ರೈಂಡ್ ಮನ್ಪೋಡು ಪುಡಿ ಪುಡಿ ಆವೋಡು ಇಲ್ಲ ಡ್ರೈ ಪೌಡರ್ ಅವೆನ್ ಏಕ್ ನೀರು ಪೂರ ದಾಲ ಪಾಡರ್ ಎಜ್ಜಿ ಡೈರೆಕ್ಟ್ ಅವೆನ್ ಮಿಕ್ಸಿಗೆ ಪಾಡುನು ಗ್ರೈಂಡ್ ಮನ್ಪುನು ಪೌಡರ್ನು ರೆಡಿ ದೀಪುನು. ಬ್ರೌನ್ ಕಲರ್ ಅವಡೆ ಸರಿ ಫ್ರೈ ಮಾಡ್ಕೊಂಡು ಬ್ರೌನ್ ಕಲರ್ ಆಂಡ್ ತೆಕ್ಕೊಂಡು ಓಕೆ ತೆಕ್ಕೊಂಡು ನೆಕ್ಸ್ಟ್ ಇದಾದ ಮಲ್ಪೋಡು ಪಂಡ ಈರುಳ್ಳಿನ ಪಾಡೋಡು ಒಂಜಿ ಮಲ್ಲ ಸೈಜ್ ದ ಈರುಳ್ಳಿ ದೆತ್ತೊನ್ಲೆ ಇಲ್ಲಿಂದ ರಡ್ಡು ಈರುಳ್ಳಿ ಅಂಡಲ ನಡಪುಂಡು ಈರುಳ್ಳಿನ ಉದ್ದ ಉದ್ದ ಚಾಪ್ ಮನ್ಪುಲೆ ನಿಕಲೆಗೆ ಎಂಚ ಬೋರ್ಡ್ ಅಂಚ ಚಾಪ್ ಮಂತದ್ದು ಅವೆನ್ಲ ಎಣ್ಣೆಗೆ ಪಾಡ್ದು ಫ್ರೈ ಮನ್ಪುಲೆ. ಓಕೆನಾ ಇತ್ತೆ ಫಸ್ಟ್ ಅರ್ದಾದ ಮಲ್ತೀನಿ ಅನ್ ಪಿರೋರ ಪನೊಂದುಲೆ ಎಣ್ಣೆ ಪಾಡೋಡು ಬನ್ನಲೆಗು ಎಣ್ಣೆ ಪಾಡ್ದು ಐಕ್ ಬೆಳ್ಳುಳ್ಳಿ ಪಾಡ್ದು ಅವೆನ್ ಫ್ರೈ ಮನ್ಪುಲೆ ಅವೊಂಜಿ ಎಡ್ಡೆ ಬ್ರೌನ್ ಕಲರ್ ಆಯ್ಬುಕ್ಕ ಅವೆನ್ ದೆತ್ತದು ಸೈಡ್ಗೆ ದೆತ್ತದಿಲೆ. ನೆಕ್ಸ್ಟ್ ನಿಕುಲು ಈರುಳ್ಳಿನ ಪಾಡೋಡು ಈರುಳ್ಳಿನ ಆತೆ ಎಡ್ಡೆ ಫ್ರೈ ಮನ್ಪುಲೆ ನೇತಲ ಕಲರ್ ಚೇಂಜ್ ಆವಡು ಉಂದುಲ ಬ್ರೌನ್ ಕಲರ್ ಆವಡು. ಸೊ ಬೆಳ್ಳುಳ್ಳಿ ಈರುಳ್ಳಿ ರಡ್ಡೆತ್ತಲ ಕಲರ್ ಚೇಂಜ್ ಆವಡು ಅವು ಆಯ್ಬುಕ್ಕ ದೆತ್ತದೀವೋಡು. ನೆಕ್ಸ್ಟ್ ಪೂರ ದಾದ ಪಾಡರೆ ಉಂಡಂದಿ ಅಂತ ತುಚ್ಪಾವೆ ಇತ್ತೆ ಈರುಳ್ಳಿ ಆಲ್ಮೋಸ್ಟ್ ಐತ ಕಲರ್ ಚೇಂಜ್ ಅವನ್ ಬೈದುಂಡು ಅಂಡ್ ಫೈನಲಿ ನೇತ ಕಲರ್ ಎಂಚ ಆವಡಂದಿ ಇತ್ತೆ ದೆತ್ತಿ ಬೊಕ್ಕ ಎಣ್ಣೆಕಲೆಗ್ ತುಚ್ಪಾವೆ ಅವೆ. ಓಕೆ ತೂಲೆ ಈರುಳ್ಳಿದ ಕಲರ್ಲ ಚೇಂಜ್ ಆಂಡು ವಾವ್ ನೇತ ಕಲರ್ ತೂಲೆ ಏತು ಕಲರ್ಫುಲ್ ಆತು ಜೊಂದುಂಡು. ಸೊ ವಾಟ್ ಈಸ್ ದ ನೆಕ್ಸ್ಟ್ ಸ್ಟೆಪ್ ಲೆಟ್ಸ್ ಚೆಕ್ ಔಟ್. ಅಮ್ಮ ಅರೆ ಸರಿ ಬ್ರೌನ್ ಕಲರ್ ನಿಕಲಿಗೆ ಅರ್ಥ ಆಂಡು ಎನ್ವೆ ಆಂಡಲೆ ಆನ್ ಪಿರೋರ ಪನೊಂದುಲೆ ತಾರೈದ ತಿರ್ತು ಆಕ್ಚುಲಿ ತುಪ್ಪ ಉಂಡು ಎಂಕ್ ಸರಿ ವಿಡಿಯೋ ಮಲ್ಪರೆ ಆಜಿ ಬಿಕಾಸ್ ತನಿಷ್ ವಾಸ್ ಡಿಸ್ಟರ್ಬಿಂಗ್ ಮೀ. ಸೊ ಅಂಚಾದ ತಾರೈದ ಮಿತ್ತು ಪಿರೋರ ತುಪ್ಪ ಪಾಡ್ದು ತೊಚ್ಪಾಯಿನಿ ತಾರೈನು ತುಪ್ಪ ದೊಟ್ಟು ಪೊತ್ತಲೆ ಪಂಡ ಬನಲಿಗು ತುಪ್ಪ ಪಾಡ್ದು ಐಕ್ ತಾರಾಯ್ ಪಾಡ್ದು ತಾರೈನು ಸರಿ ಪೊತ್ತಲೆ ನೇತಲ ಕಲರ್ ಚೇಂಜ್ ಆವಡು ನೇತ ಕಲರ್ಲ ಒಂಚೂರು ಬ್ರೌನ್ ಕಲರ್ ಆವಡು. ತೂಲೆತ್ತೆ ಫ್ರೈ ಆಯ್ತಿನ ಐಟಮ್ಸ್ ನ ಪೂರ ಏನ್ ತೊಚ್ಪಾಂದುಲ್ಲೆ ಅಲ್ಪ ಬೆಳ್ಳುಳ್ಳಿ ತೋಜೊಂದುಂಡು ಈರುಳ್ಳಿ ತೋಜೊಂದುಂಡು ಏತು ಬ್ರೌನ್ ಕಲರ್ ಆತುಂಡು ಅಂಡ್ ಇಂಚಿಗ್ ತಾರಾಯ್ಲ ಬ್ರೌನ್ ಕಲರ್ ಆತುಂಡು ಈ ತಾರಾಯ್ನ ಪೊತ್ತಿ ಬೊಕ್ಕ ಒಂಜಿ ಪರಿಮಳ ಬರೋಂದಿತ್ತುಂಡು ವಾವ್ ಎಂಗ್ ಮಸ್ತ್ ಟೆಂಪ್ಟ್ ಆವೊಂದಿತ್ತುಂಡು ತಾರಾಯ್ನ ದೆತ್ತು ತಿನ್ಕ ಫೀಲ್ ಆವೊಂದಿತ್ತುಂಡು ಆತ್ ಕಿಚನ್ ಪೂರ ಘಮ ಘಮ ಪನೊಂದಿತ್ತುಂಡು. ನೆಕ್ಸ್ಟ್ ನಾನಾ ಒಂಜಿ ಐಟಮ್ ಪಾಡರೆ ಉಂಡು ದಾದ ಅನ್ ಪಂಡುಂಡ ನಿಕಲಿಗೆ ತೋಜೊಂದುಂಡು ಬಜಿಲ್ ಪಾಡರೆ ಉಂಡು ಇತ್ತೆ ಈ ಬಜಿಲ್ ಪಾಡ್ನಾಗ ಬನಲೆಗೆ ಎಣ್ಣೆ ತುಪ್ಪ ಗಿಪ್ಪ ದಾಲ ಪಾಡ್ದಿಜೇರಿ ಬನಲೆ ವಾಸ್ ಡ್ರೈ ಐಕು ಅಂತೆ ಬಜಿಲ್ ಪಾಡರೆ ಉಂಡು ಒಂಜಿ ರಡ್ಡರೆ ಪುಂಡಿದಾತು ಬಜಿಲ್ನ ಪಾಡಿಯರು ಬಜಿಲ್ನ ಪಾಡ್ದು ಅವೆಲ್ಲ ಪೊತ್ತರೆ ಉಂಡು ಎಡ್ಡೆ ನೇತ ಕಲರ್ಲ ಚೇಂಜ್ ಆವಡು ಕಲರ್ ನಿಕುಲ್ ತೂ ಒಂದುಲ್ಲರತೆ ಈತು ಬ್ರೌನ್ ಕಲರ್ ಆವಡು. ಸೊ ಒಂದು ಪೂರ ರೆಡಿ ಆತನು ಇತ್ತೆ ನೆಕ್ಸ್ಟ್ ಸ್ಟೆಪ್ ನ ರಪಕ್ಕ ತೂವೊಂದು ಪೋಯಿ
ನೆಕ್ಸ್ಟ್ ದಾದ ಮಲ್ಪೊಡು ಅಂತ ಪಂಡ ಎಂಕುಲು ಅವೇ ಬನಲೆ ಯೂಸ್ ಮಂತದ ನಿಕುಲ್ ಬೋಡಾಂಡ ಬೇತೆ ಬನಲೆ ಯೂಸ್ ಮನ್ಪುಲೆ ಎಂಕುಲು ಇತ್ತೆ ಅವೇ ಬನಲೆಗ್ ದಾದ ಪಾಡಿನ ಪಂಡ ಬೆಲ್ಲದ ಪುಡಿ ಇತ್ತೆ ಮಾರ್ಕೆಟ್ ತಿಕ್ಕೊಂಡು ದಾಲ ಇಡೀ ಬೆಲ್ಲನ್ ಕನಡು ಗುದ್ದೋಡು ಪೂರ ದಾಲ ಇಜ್ಜಿ ಒಂಜಿ ವೇಳೆ ಬೆಲ್ಲದ ಪುಡಿ ಇಜ್ಜಿಂಡ ಇಡೀ ಬೆಲ್ಲನಲ್ಲಿ ಬೆಲ್ಲ ಉಂಡತ್ತೆ ಅವೇನಿ ಗುದ್ದುದು ಪಾಡ್ಲೆ ಬೆಲ್ಲನ್ ಬನಲಿಗ್ ಪಾಡ್ದು ಬೆಲ್ಲನ್ ನೀರ್ ಮನ್ಪೋಡು ಓಕೆ ಬೆಲ್ಲ ನೀರ್ ಆಯ್ಬೊಕ್ಕ ನೆಕ್ಸ್ಟ್ ಎಂಕುಲ್ ಗ್ರೈಂಡ್ ಮಲ್ತದಿತ್ತಾತೆ ಪೌಡರ್ ಕೊತ್ತಂಬರಿದ ಕರಿಮೆಣಸುದ ಮೆಂತೆದ ಹೋಮದ ಜೀರಿಗೆದ ಆ ಪೂರ ಗ್ರೈಂಡ್ ಮಂತದ ರೆಡಿ ಇದಿತ್ತಾತೆ ಅವು ಪೌಡರ್ನ ಬೆಲ್ಲ ನೀರಾಯಿ ಬುಕ್ಕ ಪಾಡೋಡು ನೆಕ್ಸ್ಟ್ ಐಟಮ್ ಈಸ್ ತುಪ್ಪನು ಒಂಚೂರು ಎಡ್ಡೆನೆ ಪಾಡ್ಲೆ ಟೇಸ್ಟ್ ಎಡ್ಡೆ ಹಾಪುಂಡು ಎಂಕುಲಿತ್ತೆ ತುಪ್ಪ ಪಾಡೊಂದಿಲ್ಲ ಸೊ ಒಂದು ಮೂಜೆಲ್ಲ ಮಿಕ್ಸ್ ಮಾಡ್ಪೋಡು ಓಕೆ ಒಂದು ಇತ್ತೆ ಮೂಜಿಲ ಮಿಕ್ಸ್ ಆವೊಂದುಂಡು ತೂಲೆ ಒಂದೆನ್ ಜಸ್ಟ್ ಇಂಚ ಮಿಕ್ಸ್ ಮಂತದ ಬೇತೆ ಪೂರ ಐಟಮ್ಸ್ ನ ಆಡ್ ಮಲ್ಪರೆ ಪೋಚಿ ಎನ್ನ ಮದರಿನ್ ಲೋ ಗಡಿ ಸ್ಟ್ರೆಸ್ ಮಲ್ತದ್ ಪನೊಂದಿತ್ತೇರು ಒಂಜಿ ಎಡ್ಡೆ ಕಾಯಡೊಂದು ಸೊ ನಿಕಲೆಗ್ಲೆ ಅನ್ ಪನೊಂದುಲೆ ಎಡ್ಡೆ ಕಾಯಡೊಂದು ಒಂದೊಂಚೂರು ಕೊದಿ ಬರಡ್ ಅವು ಕೊದ್ದುಂಡತೆ ಅವು ಬರಡ್ ಒಂದಿತ್ತು ಆಲ್ರೆಡಿ ಕೊದ್ದಿಯೊಂದುಂಡು ತೂಲೆ ಒಂದು ಎಡ್ಡೆ ಕಾಯಿ ಬೊಕ್ಕ ಪಂಡ ಕೊದ್ದಿ ಬೊಕ್ಕ ಇತ್ತೆ ನೆಕ್ಸ್ಟ್ ಪೂರ ಬೇತೆ ಐಟಮ್ಸ್ ನ ಆಡ್ ಮಲ್ತೊಂದು ಪೋಡು ಅಂಡ್ ಎಂಕುಲ್ ಇತ್ತೆ ಆಲ್ಮೋಸ್ಟ್ ಎಂಕಲ್ನ ಬೆರಿ ಬೇನೆದ ಮರ್ದು ರೆಡಿ ಆತನು ನೆಕ್ಸ್ಟ್ ಇತ್ತೆ ದಾದ ಆಡ್ ಮಲ್ಪೊಡು ಅಂತ ಪಂಡ ನೆಕ್ ಎಂಕುಲು ಪೊತ್ತುದಿದಿತ್ತೆ ಬಜಿಲು ಅವೇನು ನೆಕ್ ಆಡ್ ಮಲ್ಪೊಡು ಓಕೆ ಆಡ್ ಮಂತದ್ದು ಒಂಚೂರು ಅಡಿಗೆ ಮಿಕ್ಸ್ ಮನ್ಪುಲೆ ಅಂಡ್ ನೆಕ್ಸ್ಟ್ ನೆಕ್ ಎಂಕುಲು ಪೊತ್ತುದಿದಿತ್ತಿನಂಚಿನ ಈರುಳ್ಳಿ ಬೆಳ್ಳುಳ್ಳಿ ತಾರಾಯಿ ಪೂರ ಉಂಡತೆ ಅವೆಲ್ಲ ಪೂರ ಪಾಡೋಡು ಅಂಡ್ ಆಲ್ಮೋಸ್ಟ್ ಇಟ್ಸ್ ಡನ್ ಉನೇನಿತ್ತೆ ಪೂರ ಪಾಡ್ದು ಮಿಕ್ಸ್ ಮಂತಂಡ ಅಡೆಗು ಎಂಕಲ್ಲ ಬೆರಿ ಬೇನೆದ ಮರ್ತು ರೆಡಿ ಆಂಡ್ ಉನೇನ್ ಬೋಡಿತ್ತಿನಕುಲ್ ಕೆಲವೇ ಉಂಡೆ ಮಲ್ತಿದ್ಲ ದೆತ್ತು ದೀಪೇರ್ಗೆ ಬುರ್ಚಿ ಅನ್ ಪಂಡ ಅಡೆಗೆ ಪಂಡ ಅವು ಅರತಿ ಬೊಕ್ಕ ಉಂಡೆ ಮಂತದ್ದು ದೆತ್ತು ದೀವೋಲಿ ತಿನ್ನೊಂದು ಪೊಲಿ ಆ ಉಂಡೆನೆ ಬೋಡು ಅನ್ ಪಂಡ ಇಜಿನ ಅಂಚೆನೆಲ್ಲ ತಿನ್ನೋಲಿ ಓಕೆನಾ ಸೊ ಎಂಕುಲ್ ಉಂಡೆ ಮಲ್ತದ್ದು ಜ ಎಂಕುಲ್ ಇಂಚನೆ ತಿನ್ನೋ ಸೊ ಲಾಯ್ಕ್ ಇತ್ತು ಟೇಸ್ಟಿ ಆದುಂಡು ಒಂಜಿ ಸ್ವೀಟ್ ತಿನ್ನಲೆಕ್ಕಲ ಆಪುನು ಅಂಡ್ ಎಂಕಲ್ನ ಬೆರಿ ಬೇನೆಗ್ಲ ಮಸ್ತ್ ಪಂಡ ಎಡ್ಡೆ ಸೊ ನಿಕುಲ ಇಲ್ಲಡು ನೀನ್ ಟ್ರೈ ಮನ್ಪುಲೆ ಬೊಕ್ಕ ತಿಂದು ತೂಲೆ ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಮಸ್ತ್ ಖುಷಿ ಆದುಪ್ಪುಂಡು ತಿನ್ನರೆ ಬೆರಿ ಬೇನೆಗ್ ಇಂಚಿನ ಯಮ್ಮಿ ಆಯ್ನ ಸ್ವೀಟ್ ಆಯ್ನ ತಿನ್ನರೆ ಏರೆಗ್ ತಾನೇ ಖುಷಿ ಆಪು ಜತೆ ಸೊ ನಿಕುಲ ಇಲ್ಲಡು ಟ್ರೈ ಮನ್ಪುಲೆ ಓಕೆ ಅಂಡ್ ತೂ ಯಾರ ಬೆರಿ ಬೇನೆದ ಮರ್ದು నేను ಮಾತೆಲ್ಲ ಟ್ರೈ ಮಾಡ್ತಿಲ್ಲ ಇತ್ತೆ ಒಂದು ಮರ್ದು ಖಾಲಿ ಬೆರಿ ಬೇನೆಗತ್ತೆ ಆಕ್ಚುಲಿ ಪೆದ್ಮೆ ದಿನ ಕಲೆಗ್ಲ ಕೊಪ್ಪೇರು ಬಟ್ ಪೆದ್ಮೆ ದಿನ ಕಲೆಗೆ ನಾನು ಸ್ಪೆಷಲಿ ಸ್ಟ್ರೆಸ್ ಮಾಡ್ತು ಪನ್ನೊಂದು ಇಜ್ಜಿ ದಾಯಿಗನ್ ಪನ್ನಡ ರೀಸನ್ ಉಂಡು ಅಪ್ಪ ದಮ್ ಕಟ್ಟು ಪಾತ್ರನುಲೆ ರೀಸನ್ ಉಂಡು ಇತ್ತೆ ಪೆದ್ಮೆ ದಿನ ಕಲೆ ಪೂರ ಒಟ್ರಾಶಿ ಕೊರ್ಪು ಜರತೆ ಐಕೊಂಜಿ ಮಸ್ತ್ ನೀಟ್ನೆಸ್ ಫಾಲೋ ಮಾಡ್ತೇವೆ ಅವೆ ಸರಿ ದೆಕ್ಕುವೇರು ನುಂಗಾವೇರು ಪುಡಿ ಮಂತ್ವೇರು ఒక ಐಕ್ ಮಲ್ಪರೆಲ್ಲ ಐತನೆ ಆಯ್ನ ಟೈಮಿಂಗ್ ಉಂಡುಗೆ ಪಂಡ ಇಂಕಲ ನೆನಪುಂಡು ಅವೆ ನೇರ ತೂವ ನೆನಪಗ ಪೂರ ಮಲ್ತ ದಿನ ಮರ್ದಲೇನ್ ಪೂರ ಸೊ ಅಂಚಾದು ಯಾನು ನಿಕಲೆಗೆ ಒಂದು ಪೆದ್ಮೆ ದಿನ ಕಲೆಗೆ ಅಂದ್ರೆ ಯಾನು ಸ್ಟ್ರೆಸ್ ಮಲ್ತು ಪನ್ನೊಂದಿಜ್ಜಿ ಬಟ್ ಬೇರೆ ಬೇನೆಗಂತೂ ಡೆಫಿನೆಟ್ಲಿ ಎಡ್ಡೆ ತುಲೆ ದುಮ್ಮದಕ್ಕೂ ಪೂರ ಗಡಿ ಎಲ್ಲೆಲ್ಲ ಬೇನೆಗು ಬೇರೆ ಬೇನೆಗು ಕೈ ಬೇನೆಗು ಕಾರ್ ಬೇನೆಗು ಪೂರ ಗಡಿದಾಲ ಹಾಸ್ಪಿಟಲ್ ಹೋದು ಡಾಕ್ಟರ್ನ ಮೀಟ್ ಆದ ಅಕ್ಕಳು ಬರೆದು ಕೊರ್ನ ಮೆಡಿಸಿನ್ ಅವು ಒಂದು ಪೂರ ದಾಲ ಟ್ರೈ ಮಾಡ್ತೋದಿತ್ತು ಜರಾಕುಲು ಇಂಚಿನರೇ ಪೂರ ವಸ್ತುಲೇನ್ ತಿಂದಿದ್ದು ಅಕ್ಕಲ್ನ ಬೆರಿ ಪೂರ ಗಟ್ಟಿ ಉಂಡು ಸ್ಟ್ರಾಂಗ್ ಉಂಡು ತುಲೆ ನಮಕ್ ಕಂಪೇರ್ ಮಂತನ ಅಕ್ಕಲ್ನ ದುಂಬುದಕ್ಕಲ್ನ ಬೆರಿ ಪೂರ ನನ್ನಲ್ಲ ಸ್ಟ್ರಾಂಗ್ ಉಂಡು ನಮಕ್ ಫೀಲ್ ಆಪುಡೊಂಜಿ 40 ವರ್ಷ ಅನಾಗನೆ ಪೂರ ಓ ಮೈ ಗಾಡ್ ಏನ ಬೆರಿ ಇತ್ತೇನೆ ಸ್ಟಾರ್ಟ್ ಆಪುಂಡು ಇತ್ತೇನೆ ಅವರು ಒಂಚೂರು ಜಾಸ್ತಿ ಬೇಲೆ ಬಂತು ನಾ ಬೆರಿ ಪೂರ ಬೇನೆ ಆಪುಡು ನಾನು ಮಲ್ಪ ಮೀತೆದಕ್ಕೂ ಸ್ಟ್ರಾಂಗ್ ಇಜ್ಜೇರು ಸೊ ದಾಯ್ಗನ್ ಪನ್ನೋಣ ಒಂದುವೇ ರೀಸನ್ ಇಂಚಿನ ಮೆಡಿಸಿನ್ಸ್ ಪೂರ ಇಲ್ಲ ಮನ್ಪು ನಂಚಿನ ಪೂರ ನಮಕ್ ತಿನ್ನರೆ ಪೋಪುಜ ಬಜ್ಜಿಗೆ ಪೂರ ಪೋಪುಜಿ ನಮಕ್ ಮಸ್ತ್ ಟೇಸ್ಟ್ ಇಪ್ಪೋಡು ಬೊಕ್ಕ ಮರ್ದು ದಾತೆ ಪರೋಡು ಈತೀತು ಪೂರ ಐತೆ ತುಲೆ ಒಂದು ಪೂರ ಮರ್ದು ಮಲ್ತು ಒಂಜಿ ml ದಲೆಕ ಪೂರ ದೆತ್ತೊನರ ಆಪುಂಡು ಎಂಕುಲು ಸರಿ ತಿನ್ನೋಡು ಆಪುಂಡು ಗಟ್ಟಿ ಇಪ್ಪೋಡು ಅಂತ ಪನ್ನಡ ಸೊ ನಿಕಲೆಗ್ ಬೆರಿ ಬೇನೆ ಎತ್ತಿನ ಉನೇನ್ ಮಲ್ಪುಲೆ ತಿನ್ಲೆ ತಿನ್ನೋಂದಲೆ ಅಪಗ ನಿಕಲ್ನ ಬೆರಿ ಎಡ್ಡೆ ಬೆರಿ ಮಸ್ತ್ ಎಡ್ಡೆ ಎಂಕಲ್ನ ಬೆರಿ ಮಸ್ತ್ ಸ್ಟ್ರಾಂಗ್ ಆದುಪ್ಪುಂಡು ಐಗೋಸ್ಕರ ಐತೆ ಪೆದ್ಮೆ ದಿನ ಕಲೆಗೆ ನಾನು ಸ್ಟ್ರೆಸ್ ಔಟ್ ಮಂತದ್ದು ಪನೊಂದಿಜ್ಜಿ ಸೊ ಪ್ರೊಸೀಜರ್ ಪ್ರಕಾರನೇ ಪನೋಡು ಯಾನ್ ಒಟ್ಟು ದಾದನ ನಿಕಲೆ ಮಿಸ್ ಗೈಡ್ ಮನ್ಪರೆ ಆಪುಜಿ ಒಟ್ಟು ವಿಡಿಯೋ ಮಲ್ಪೊಡು ಒಟ್ಟು ಪಾಡೋಡು ಒಂದು ಎಂಕ ಪಾಡರೆ ಇಜ್ಜಿ ಸೊ ಅಂಚಾದು ಅದೇ ಈ ಬೆರಿ ಬೇನೆದ ಮರ್ದನ್ನು ನಿಕಲ್ ನೋಟು ಶೇರ್ ಮಂತದ್ದು ಈ ವಿಡಿಯೋ ನಾನು ಎಂಡ್ ಮಂತದಿಲ್ಲ ಅಂಡ್ ಬಯ್ಯದ ಕಾರ್ಯಕ್ರಮ ಆಂಡ ನಿಕಲ್ ನೋಟಿ ಅನ್ನು ಶೇರ್ ಪರ್ಮಿಷನ್ ತಿಕ್ಕನ ನಾಟ್ ಶೋರ್ ತಿಕ್ಕನ ನಿಕಲ್ ನೋಟ್ ಶೇರ್ ಮಂತೆ ಸೊ ಕೀಪ್ ವೇಟಿಂಗ್ ಫಾರ್ ಮೈ ನೆಕ್ಸ್ಟ್ ಬ್ಲಾಗ್ ಪ್ರೀತಿಡು ಓಕೆನಾ ಅದು ಚೂಟ ವರ್ಡ್ ಪನ್ಪೆ ಮೋಕೆಡು ಎನ್ನ ವಿಡಿಯೋ ಮಾತ್ರೆಗಳ ಶೇರ್ ಮಂತ್ಲೆ ಆಯ್ನಾತ್ ಬೇಗ ನಿಕಲೆಗೆ ಒಂದು ಹೊಸ ಬ್ಲಾಗ್ ತಿಕ್ಕುವೆ ಲಾಟ್ಸ್ ಆಫ್ ಬ್ಲಾಗ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್